Hello everyone, welcome to my channel. यान इन्निक्रेगे मसाला दोसा एंचा मनपुने आइटम फर्स्ट एक करी पाउडर दे अब एक दे तो मैंने तो जावे याने ಒಂದೆರಡು ಗ್ಲಾಸ್ ಅರಿದೆ ತನ್ವೆ ಒಂದೆರಡು ಗ್ಲಾಸ್ ಅರಿ ಐಕ್ ರೆಡ್ ಉರ್ದು ಬೊಕ ರೆಡ್ ಸ್ಪೂನ್ ಒಂದೆರಡು ಸ್ಪೂನ್ ಮೆಂತೆ ಪಾಡ್ದ पाड्द नीर पाड्द फस्ट नीरन पूरा क्लीन मंतद ಹೊಸ ನೀರು ಪಾಡ್ದು ಬಯ್ಯ 4 ಗಂಟೆ ಪಾಡ್ನ ರಾತ್ರಿ ಕಡೆಯೋಡು ಕಡೆನಾಗ ಅವಲಕ್ಕಿ ಪೇಪರ್ ಅವಲಕ್ಕಿ ಒಂಚೂರು ನೆನೆಪದ ರುಬ್ಬುನಾಗ ಪಾಡೋಡು ಇದೆ ಅರಿನ ಗ್ರೈಂಡ್ ಮನ್ಪುಗ ಶೋ ಕುಡ್ದೆಕ್ಕದ ಅರಿನ चूर नीर पाड़े उप्पु काड़े पाड़ने नेक चूर ಅವಲಕ್ಕಿ ನೀರು ಪಾಡ್ದು ಗ್ರೈಂಡ್ ಮನ್ಪುನಾಗ ಪಾಡ್ಗ ಕಡೆದು ಬಂದ ರೆಡಿ ಆತಂಡೆ ಇದು ನೈಟ್ ಮಂತೊಂದಲ್ಲ ರಾತ್ರಿ ಬಂದ ಕಡೆದಿತ್ತೆ ಕಾಂಡೆ ಎಡ್ಡೆ ಪುಳಿ ಬೊಕ್ಕ ಒದ್ದಾಗಲ ಬರ್ಕೊಂಡು ನೀರು ಪೌಡರ್ ಇಂಚ ಕೈಟ್ ಕರೆಕ್ಟ್ ಅದು ಬಂದನ ಒಂಜಿ ಪುಳಿ ಬರ್ರೆ ಇಂಚ ಮಂತ್ ದೀವಡು ಕಾಂಡಿಗೆ ರಾತ್ರಿ ಕಡೆದನ ಬಂದ ರೆಡಿ ಆತನ ಎಡ್ಡೆ ಪುಳಿಲ ಬೈದನ ಒದಾಗಲ ಬೈದನ ಮೇಕ್ ಉಪ್ಪು ಪಾಡ್ಗ ಉಪ್ಪು ಪಾಡ್ದು ಮಸಾಲೆ ದೋಸೆ ಮಾಡ್ದ ದೋಸೆಗೆ ಮಸಾಲೆ ಪಡತ್ತೆ ಬಟಾಟೆ ಬಜ್ಜಿ ಅವೆಂಚ ಮನ್ಪುನೆ ತೋಜ इतने बाजी रेडी मनपुगा बाजी के म्हणजे 3 स्पून तारदाने पाडगा बेस्ट आवडे चूरू सासे चूरू तिंदे चूरू ಕಡಲೆಬೇಳೆ ಬ್ರೌನ್ ಆವಡು ಐಕೆ ಮುಂಚೆ ಬೊಕ
ಕರಿಬೇವು ಬೊಕ್ಕ ಶುಂಠಿಲ ಬೆಳ್ಳುಳ್ಳಿಲ ಚಾಪ್ ಮಾಡಿನ ಫ್ರೈ ಮಾಡ್ಕೊಡ ಒಂಜಿ ರೆಡ್ ಮಲ್ಲ ಈರುಳ್ಳಿ ಜೊತೆ ಪಾಡ್ಗ ಇದು ಬೇಗ ಈರುಳ್ಳಿ ಬೇಯೋಡಾಲ ಚೂರು ಉಪ್ಪು ಆಡು ಅವಾಗ ಬೇಗ ಬ್ರೌನ್ ಹಾಕೊಂಡು ಐಕ್ ಸ್ಮ್ಯಾಶ್ ಮಂತದ್ದು ದೀತಿನ ಆಲೂಗಡ್ಡೆ ಪಾಡೊಂದಿಲ್ಲ ಬೇಯ್ಪದು ಸ್ಮ್ಯಾಶ್ ಮಂತೈತೆ ಒಂದು 4 ಬಟಾಟೆ ತಂದೆ ಚೂರು ಮಂಜಲ್ ಪಡ್ಗ ನೀರು ಪಡ್ಗ ಕೊತ್ತಂಬರಿ ಸೊಪ್ಪು ಪಡೋದಿಲ್ಲ ಐತೆ ಬಾಜಿ ರೆಡಿ ಆಯ್ತಂದ್ರೆ ದೋಸೆ ಮನ್ಪುಗ ಎಂಚ ಮನ್ಪುನಿನ ತೂಕ ಇದು ದೋಸೆ ಪಾಡೊಂದಿಲ್ಲ ಚೂರು ಆಯಿಲ್ ಪಡ್ದ ಚೂರು ಮುಚ್ಚಳ ಬಾಜಿ ಪಡ್ಗ ಮಸಾಲೆ ದೋಸೆ ರೆಡಿ ಆತಂದು ಅಂಚನೆ ಕಾಯಿ ಚಟ್ನಿ ರೆಡಿ ಆತಂದು ಕಾಯಿ ಚಟ್ನಿ ಅಂಚ ಮನ್ಪುನಿಂದ ನಾನು ಡಿಸ್ಕ್ರಿಪ್ಷನ್ ಪಾಡುವೆ ಲೈಕ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಆಲೆ ಎಡ್ಡೆ ರೆಸಿಪಿದೊಟ್ಟಿಗೆ ತಿರ ಬರ್ಪೆ ಬಾಯ್ ಥ್ಯಾಂಕ್ ಯು